ಮನುಷ್ಯಗ ಜೀವನಡು ಆತ್ಮ ತೃಪ್ತಿ ಪನ್ಪಿನವು ಭಾರಿ ಮುಖ್ಯ. ಏತೆಮಲ್ಲ ಉದ್ಯಮನ ನಡಪಾವಲಿ ಕಂಪೆನಿಲೇನು ಕಟ್ಟೋಲಿ ಆಂಡ ಆತ್ಮ ತೃಪ್ತಿ ಪನ್ಪಿನವು ತಿಕ್ಕುನಿ ನಮ್ಮ ಸಮಾಜರ್ತು ಪಡೆಯಿನ ಸಹಕಾರ ಋಣನು ಪಿರ ಸಮಾಜಗೂ ಸಂದಾಯ ಮಲ್ತಿನಪಗ. ಈ ವಿಚಾರನು ತನ್ನ ಜೀವನದ ಉದ್ದೋಗುಲ ಬೆಳಪಾವೊಂದು ಇಡೀ ಬಂಟ ಸಮುದಾಯಗ ಮಾತ್ರಾತ್ ಇಡೀ ಸಮಾಜಗೆ ಒಂಜಿ ಕೊಡುಗೆಯಾದ ಇನಿ ಮಿನ್ಕೊಂದು ಪುನರ್ ಪ್ರವೀಣ್ ಭೋಜಶೆಟ್ರ್. ಪುಣ್ಯಭೂಮಿ ತುಳುವ ನಾಡು ಪುಟ್ಟುದು ಕರ್ಮ ಭೂಮಿಯಾಯಿನ ಬೊಂಬೈಗೆ ಪೋದು ಅಲ್ಪ ರಾತ್ರಿ ಪಗೆಲು ಬೆಂದದು ಇನಿ ಒರಿ ಯಶಸ್ವಿ ತೆರಿಗೆ ಸಲಹೆಗಾರೆ ಸಮಾಜ ಸೇವಕೆ ಕಲಾ ಪೋಷಕಿಯಾದ ತನ್ನ ಅಜಿಪ್ಪನೆ ವರ್ಷದ ಪುಟ್ಟು ಪರ್ಬನ ಭಾರಿ ಗೌಜಿಡು ಆಚರಣೆ ಮಲ್ತೊಂದುಲ್ಲೆರು ನಮ್ಮ ಪ್ರವೀಣ್ ಭೋಜಶೆಟ್ರ್. ಉಡುಪಿ ಜಿಲ್ಲೆದ ಎಲ್ಲೂರುದ ಮಲ್ಲಬೆಟ್ಟು ಪರಾಡಿಡು ಮಾಸ್ಟ್ರಾದ್ ಪುಗರ್ತೆ ಪಡೆದಿತ್ತಿನ ಭೋಜ ಶೆಟ್ಟಿ ಬೊಕ್ಕ ನಳಿನ ಭೋಜ ಶೆಟ್ರನ ಮಗಿಯಾದ 1959 ಜನವರಿ 10 ತಾರೀಕಿಗೆ ಪುಟ್ಟಿನ ಪ್ರವೀಣ್ ಭೋಜ ಶೆಟ್ರ್ ಎಲ್ಲೂರು ಇರಂದಾಡಿ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಪಡೆಯರು. ಅವಿರ್ತ ಬೊಕ್ಕ ಅದಮಾರು ಪದವಿ ಪೂರ್ವ ಕಾಲೇಜಿಡು ಪಿಯುಸಿ ಮುಟ್ಟ ಕಲ್ತೆರು. ಮುಲ್ಕಿದ ವಿಜಯ ಕಾಲೇಜಿಡು ಬಿಕಾಂ ಡಿಗ್ರಿ ಮಲ್ತದು 1981 ಇಸವಿಡು ಆರ್ನ ಚಿಕ್ಕಪ್ಪ ಸೀತಾರಾಮ್ ಕೆ ಶೆಟ್ರನೊಟ್ಟುಗೂ ಬೊಂಬೈಗ್ ಕಾರ್ದಿಯರು. ಅಲ್ಪ ಭಾರಿ ಮಲ್ಲ ಚಾರ್ಟೆಡ್ ಅಕೌಂಟೆಡ್ ಕಂಪನಿ ಆದಿತ್ತನ ವೈಆರ್ ಶೆಟ್ಟಿ ಅಂಡ್ ಕಂಪನಿಡು ತೆರಿಗೆ ಸಲಹೆಗಾರಿ ಆದ ತನ್ನ ಉದ್ಯೋಗನ ಶುರು ಮಲ್ತೆರು. ഞാൻ ഗീത കുന്നർപ്പൻ ಯಜಮಾಡಿ ಕೊಡಿದಾಲು ഞാൻ ಪ್ರವೀಣ್ ಶೆಟ್ಟರ್ನ ಆಫೀಸರು ಇರುವ 6 ವರ್ಷದಂಚಿ ಕೆಲಸ ಮಾಡ್ತಂದಿಲ್ಲ. ಪ್ರವೀಣ್ ಶೆಟ್ಟಿ ನಾನು ಇಲ್ಲದ ಕಲ್ಲಕ್ಕೆ ಎಂಕಲವರಿಗೆ ಕೆಲಸ ಮಾಡ್ತಂದಿಲ್ಲ ಮಾತ ಶಾಪುಗಳವರಿಗೆ ಯಾಪ ಬಂಗಾಡ ಎಂಕಲಿಗೆ ಪೂರ ಹೆಲ್ಪ್ ಮಲ್ಪೇರು ಎಂಕಲು ಮಾತಾಡಲಿ ಇಲ್ಲದ ಕಲ್ಲಕ್ಕರಿ ಯಾರನ್ನ ಆಫೀಸರು ಕೆಲಸ ಮಾಡ್ತಂದಿಲ್ಲ ಬೊಕ್ಕ ಮಸ್ತ್ ಮೆಹನತ್ ಬರ್ಪಿನಾರು ಅಂಚದು ಎಂಕಲಿನ ಇಲ್ಲದ ಕಲ್ಲೆಕ್ಕನೆ ತೂವೊಂದುಲ್ಲೇರು ದಾಲ ಪ್ರಾಬ್ಲಮ್ ಬರಂದೆ ಯಾನ್ 26 ವರ್ಷೋಡಂಜಿ ಈ ಸಂಸ್ಥೆಡು ಎಂಕಲೆ ತೊಂದ್ರೆ 4 ಜನ 5 ಜನ ಉಳ್ಳ ಎಂಕಲ್ 26 ವರ್ಷೋಡಂಜಿ ಕೆಲಸ ಮಲ್ತೊಂದುಲ್ಲ ಈ ಸಂಸ್ಥೆಡು ಆರು ಎಡ್ಡೆ ಮಸ್ತ್ ಎಂಕಲ್ ಎಡ್ಡೆ ಬಾಸ್ ಆರು ಎಂಕಲ್ನ ಮಸ್ತ್ ಎಡ್ಡೆ ಎಂಕಲ್ ಸಪೋರ್ಟ್ ಮಲ್ಪೇರು. ನಿಷ್ಠೆಡು ರಾತ್ರಿ ಪಗೆಲು ಬೆಂದದು 1900 ಸೊನ್ಪಡು ತನ್ನ ಸ್ವಂತ ಪ್ರವೀಣ್ ಬಿ ಶೆಟ್ಟಿ ಅಂಡ್ ಕಂಪನಿ ಪನ್ಪಿನ ಸ್ವಂತ ಕಂಪನಿನ ಕಟ್ಟಿಯರು. ಮೇರ್ನ ಕಂಪನಿದ ಸೇವೆ ಉದ್ಯಮಿಲಿನ ಮನಸ್ಸು ಗೆಂದುಂಡು 21 ವರ್ಷದ ಪರಿಶ್ರಮ ಅಂಚನೆ ನಿಯತ್ತದ ಸೇವೆದ ಫಲವಾದ 2019 ಬೊಂಬೈ ವಿಲೇಪಾರ್ಲೆ ಮೂಡೈಡ್ ಕಂಪನಿದ 2ನೇ ಬ್ರಾಂಚ್ನು ಶುರು ಮಲ್ತೆರು. ಇನಿಕ್ 2000 ಜಾಸ್ತಿ ಕಸ್ಟಮರ್ಗ್ ಟ್ಯಾಕ್ಸ್ ಕನ್ಸಲ್ಟೆಂಟ್ ಆದ ಸೇವೆ ಕೊಡದು ಜನಮಾನಿಲಿನ ಉಡಲು ಗೆಂದೆರು. लास्ट 30 इयर्स से काम कर रही हूँ. मुझे जब भी कुछ भी नहीं आता था तभी सर ने मुझे अपने ऑफिस में रखा था, लेकिन उनके साथ रह के मैंने लाइफ में बहुत कुछ सीखा. जो कैसे दूसरे के साथ कैसे बात करने का, डील करने का, काम के बारे में उसका मुझे पर्सनल लाइफ में भी बहुत कुछ उसका फ़ायदा हो गया. हम लोग को हमेशा सपोर्ट किया है, संभाल के लिया है और आगे भी ये मैं कोशिश करूँगी कि हम लोग से आपको कुछ तकलीफ़ ना हो या हम लोग से कुछ रॉन्ग ना हो उसकी वजह से आपको शर्मिंदा होना पड़े और आपको भगवान लंबी उम्र दे. 1991 ಸೊನ್ಪತ್ರಡ್ಡೆಟ್ ಬಂಟರ ಸಂಘ ಬೊಂಬೈದ ಆಂತರಿಕ ಲೆಕ್ಕ ಪರಿಶೋಧಕರಾದ ನೇಮಕ ಆಯರು. ಸಂಘದ ಲೆಕ್ಕ ಪತ್ರನು ಸರಿಯಾಯಿನ ಟೈಮ್ದ ಉಲೈಡ್ ಮಲ್ತುಕೊಡ್ದು ಅಪಗದ ಸಂಘದ ಅಧ್ಯಕ್ಷರಾದಿತ್ತನ ಭುಜಂಗ ಶೆಟ್ರಿನ ಬಾಯಿರ್ದು ಪುಗರ್ತೆ ಕೇಂಡಿನವು ಮೇರಿನ ಕಾರ್ಯದಕ್ಷತೆಗೂ ಸಾಕ್ಷಿಯಾದುಂಡು. ಅವಿರ್ದು ಬೊಕ್ಕ ಬೊಂಬೈ ಬಂಟರ ಸಂಘದ ಹೈಯರ್ ಎಜುಕೇಷನ್ ಸಮಿತಿದ ಕಾರ್ಯದರ್ಶಿಯಾದ ಕೋಶಾಧಿಕಾರಿಯಾದ ಎಸ್ಎಂ ಶೆಟ್ಟಿ ಶಿಕ್ಷಣ ಸಂಸ್ಥೆದ ಕೋಶಾಧಿಕಾರಿಯಾದ ಬೊಂಬೈ ಬಂಟರ ಸಂಘದ ಕೋಶಾಧಿಕಾರಿಯಾದ ಅತ್ತಂದೆ ಮಾತೃಭೂಮಿ ಕ್ರೆಡಿಟ್ ಸೊಸೈಟಿದ ಕೋಶಾಧಿಕಾರಿ ಆದ್ಲಾ ಸೇವೆ ಸಲ್ಲಿಸಾವುಂದುಲ್ಲೆರು. ಇನಿಕ್ಯಾನು ಮುಂಬೈ ಬಂದು ಸುಮಾರು 15 ವರ್ಷ ಅಂಡ್ 15 ವರ್ಷದ నుంచి ನಾನು ಪ್ರವೀಣ್ ಶೆಟ್ಟರ್ನ ಆಫೀಸ್ ಇಡಲೆ ಆರ್ನೊಟ್ಟಿಗೆ ಬೇಲೆ ಮಂತೊಂದುಲೆ. ಪ್ರವೀಣ್ ಶೆಟ್ಟರ್ ಏನನ್ನು ಒಂಜಿ ಕುಟುಂಬದ ಸದಸ್ಯ ಲೆಕ್ಕ ತಗೊಂದುಲ್ಲೇರು ಯಾನ್ಲ ಆರ್ನೊಟ್ಟಿಗೆ ಅವೇ ರೀತಿಯ ಬೇಲೆ ಮಂತೊಂದುಲ್ಲೆ ಏನ ಲೆಕ್ಕನೆ ಸುಮಾರು 15-20 ಜನ ಬೇತೆಲ್ಲ ನಮ್ಮ ಸಂಸ್ಥೆ ಬೇಲೆ ಮಂತೊಂದುಲ್ಲೇರು. ಅಂಚೆನೆ ಈ ಸಂಸ್ಥೆ ಮಲ್ಲ ಮಲ್ಲ ಉದ್ಯಮಿನ ಅಕಲ್ನ ಫೈಲ್ ಅಂಚೆನೆ ಅಕಲ್ನ ಮಾತದ ತರತಲ ಬೇಲೆ ಬಂದ ಟ್ಯಾಕ್ಸ್ ರಿಲೇಟೆಡ್ ಪೂರ ಬೇಲೆ ಮಂತೊಂದು ನಮ್ಮ ಮಾತ ಸರ್ವಿಸ್ ಕೊರೊಂದಿಲ್ಲ.
ಇನ್ನಿಕ್ಕೆ ನಮ್ಮ ಪ್ರವೀಣ್ ಶೆಟ್ಟನ ಅಷ್ಟ ವರ್ಷದ ಪುಟ್ಟದಿನ ದಿನದ ಸಂಭ್ರಮಾಚರಣೆ ಮಲ್ತೊಂದಿಲ್ಲ. ಈ ಸಂದರ್ಭದಲ್ಲಿ ಯಾನು ಅರೆಗೆ ದೇವಡ ಪ್ರಾರ್ಥನೆ ಮಲ್ತೊಂದು ಅರೆಗೆ ನನಲ ಸಕಲ ಐಶ್ವರ್ಯ ಕೊಡ್ದು ಆಯುರಾರೋಗ್ಯ ಐಶ್ವರ್ಯ ಕೊಡ್ದು ನನ್ನ ದುಂಬಗ್ಲ ಯಶಸ್ಸನ್ನು ಕೊರಡು ಬಂದು ದೇವಡ ಪ್ರಾರ್ಥನೆ ಮಲ್ತೊಂದು. ಹಲೋ ಪ್ರವೀಣ್ ಸರ್, ಹ್ಯಾಪಿ 60th ಬರ್ಡೇ. ಎನ್ನ ಪುದರ್ ಗಣೇಶ್ ಶೆಟ್ಟಿ ಬಂದು ಚಾರ್ಟರ್ಡ್ ಅಕೌಂಟೆಂಟ್. ಪ್ರವೀಣ್ ಸರ್ನ ಆಫೀಸ್ ಡುಲ್ಲೆ 4 ವರ್ಷ నుంచి 6 ಸರ್ವಿಸ್ ಮತ್ತೊಂದುಲ್ಲೆ. ಸೊ ಎನ್ನ ಪಾಸ್ಟದ ಬಗ್ಗೆ ಪನ್ಪುನಂಡ ನಾನು 2014 ಮುಂಬೈ ಬರ್ತೀನಿ CA ಮಲ್ಪರ. ಅದಾಗ ಇಂಕ ಮುಂಬೈಡ್ ಒಂದು ಗುರ್ತದಾಗಲು ಬಂದು ಎಲ್ಲ ಎತ್ತಿಜೀರು. ಫೈನಾನ್ಷಿಯಲ್ ಪ್ರಾಬ್ಲಮ್ ಇತ್ತು, ಮೋರಲ್ ಸಪೋರ್ಟ್ಗೆ ಎಲ್ಲ ಎತ್ತಿಜಿ. ಅದಾಗ ಈರೆಗೆ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಫೈನಾನ್ಷಿಯಲಿ ಮೋರಲಿ ಬೊಕ್ಕ CA ಮಲ್ಪು ಬುಡುಡ್ಚಿ ನೀರು ದಾಪು ನನ್ನ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ. ಸೊ ಐಕ್ ಮಸ್ತ್ ಥ್ಯಾಂಕ್ ಯು. ಸೊ ಈರೇನು ಒಂಜಿ ಗಾಡ್ ಫಾದರ್ ಇತ್ತಿಲ್ಲಕ್ಕ ಸರ್. ಸೊ ಆಲ್ವೇಸ್ ಎಂಕ್ಲೆ ನಂಗೆ ಪ್ಲೇಸ್ ಮಲ್ಪಲೆ ಸಪೋರ್ಟ್ ಮಾಡ್ತಂದಿಪ್ಲೆ. So thank you sir for all your help and support. So keep blessing us. 2008-2011 ಸಾಲಿಡ್ ಬಂಡ್ಸ್ ಸಂಘ ಮುಂಬೈದ ಹೈಯರ್ ಎಜುಕೇಷನ್ ಪ್ರಾಜೆಕ್ಟ್ ಹೈಯರ್ ಎಜುಕೇಷನ್ ಲೋನ್ ಸ್ಕಾಲರ್ಶಿಪ್ ಸ್ಕೀಮ್ ಅಂಚನೆ ಮಾತೃಭೂಮಿ ಕ್ರೆಡಿಟ್ ಕೋಆಪರೇಟಿವ್ ಹೆಚ್ಚಿನ ದಾನ ಸಂಗ್ರಹ ಡೆಪಾಸಿಟ್ ಸಂಗ್ರಹ ಮಲ್ಪಾದು ಕೊಡ್ದು ಸನ್ಮಾನಗಳನ್ನು ಪಡೆ ಹೊಂದಿರು. ಆತಗತ್ತಂದೆ ಪುಟ್ಟಿ ಊರುಡ್ಲ ಮಸ್ತ್ ಸೇವೆ ಮಲ್ತೊಂದಿತ್ತದು. ಎಲ್ಲೂರು ಶ್ರೀ ವಿಶ್ವನಾಥ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಮುಂಬೈ ಕಮಿಟಿದ ಕಾರ್ಯದರ್ಶಿಯಾದ ಟ್ರಸ್ಟಿಯಾದ ಜೀರ್ಣೋದ್ಧಾರಗ್ ಸಗಾಯ ಮಲ್ತದಿರು. ಮೇರ್ನ ಸಾಧನೆಗ್ ಮುಂಬೈ ಬಂಟರ ಸಂಘ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟ ಅಂಚನೆ ಬೇತೆ ಬೇತೆ ಸಂಸ್ಥೆಲಿಡ್ದು ಮಾನಾದಿಗಿನ ಪಡೆ ಹೊಂದಿರು. ಸೆಕೆಂಡ್ ಇಯರ್ BCom CPC ಬಸ್ ಮುಲ್ಕಿಡ್ದು ಉಚ್ಚಿಲಾಗ ಟಿಕೆಟ್ ಅಂತ ಹೋದು ಬೊಕ್ರೆಯನ್ನ ಸೀನಿಯರ್ ಆದಿನ ಇತ್ತಿನ ಸುದರ್ಶನ ಶೆಟ್ಟಿ ಬಚಾವ್ ಮಲ್ದಿನ ಆ ನೆನಪು ಕಟೀಲ್ದ NSS ಕ್ಯಾಂಪ್ಡು ಸೀನಿಯರ್ ನಗಲು ಪ್ಯಾಂಟ್ ಜಾರವರು ಪಣದು ರಾತ್ರಿ ಇಡೀ ಜಪ್ಪಂದ ಜಾಗರಣೆ ಮಲ್ದಿನ ಆ ನೆನಪು. ನಮಸ್ಕಾರ, ನನ್ನ ಬದಲು CA ಮಹೇಶ್ ಶೆಟ್ಟಿ. ನಾನು ಪ್ರವೀಣ್ ಸರ್ ನೋಡ್ಕೊಂಜಿ ಪೋಯಿ 2 ವರ್ಷ నుంచి ಬೇಲೆ ಮಾಡ್ತಿದ್ದೆ ಸಿನ್ಸ್ 2013. ನಮ್ಮ ಸರ್ನ ವಿಷಯ ಬಂದ ನಾವು ಪ್ರವೀಣ್ ಸರ್ ಈಸ್ ಒನ್ ಆಫ್ ಅ ಕೈಂಡ್. ಐ ಮೀನ್ ಆರ್ನಜಿ ವರ್ಕ್ ಕಲ್ಚರ್ ಬರಟುಂಡ ಎರೆಗ್ಲ ಮೂಲ ಬರ್ತದವು ಕಲ್ಪೊಲಿ ಯಾರಿಗೆ ತೂದು ಆರ್ ವೆನ್ ಇಟ್ ಕಮ್ಸ್ ಟು ವರ್ಕ್ ಈಸ್ ಟೋಟಲಿ ಡೆಡಿಕೇಟೆಡ್ ಟುವರ್ಡ್ಸ್ ಇಟ್. ಸರ್ ಒಂಜಿ ಇಂಕಲ್ನ ಮಸ್ತ್ ಪಂಚವಲ್ಲೇ ಆರ್ ಇನ್ನಿಲ ಒಂಜಿ 2 ವರ್ಷ 2 ವರ್ಷ నుంచి ತೊಂದಲೆ ಇನ್ನಿಕ್ಲ ಒಂಜಿ .9 o'clock ಒಂಜಿ ಆಫೀಸ್ ಮಾಡ್ತಾರೆ ನೆಂಟ್ಲೆ ಲೇಟ್ ಹಾಕೊಂಡ ಬಟ್ 6 ಒಂಜಿ ದಿನಲ ಲೇಟ್ ಬರ್ತದೆ. ಆರ್ ಒಂಜಿ ಎಕ್ಸಾಂಪಲ್ ಬಂಡ ನಮ್ಮ ಮಗನ ರಿಸೆಪ್ಷನ್ ಮನೆ 3 ಗಂಟೆ ಮಟ್ಟ ಹಾಲ್ ಇರ್ತೇವೆ ಐತ ಮನೆ 1 ಗಂಟೆ ಆಫೀಸ್ ಇರ್ಬೈತಿದ್ದಾರೆ. ಆಟ ಡೆಡಿಕೇಟೆಡ್ ಟುವರ್ಡ್ಸ್ ವರ್ಕ್. ಆಲ್ರೆಡಿ 2 ವರ್ಷ నుంచి ಮಸ್ತ್ ಕಲ್ಪನೆ ಇಟ್ಕೊಂಡು ಇಂಚೊಂಜಿ ಇನ್ಕಮ್ ಟ್ಯಾಕ್ಸ್ ಪೂರ ಕೇಸಸ್ ಹ್ಯಾಂಡಲ್ ಮಾಡ್ಕೊಡೋದು ಸ್ಕ್ರೂಟಿನಿ ಅಸೆಸ್ಮೆಂಟ್ ಪೂರ ಮಸ್ತ್ ಪೂರ ಆರೇಡ ಒಂಜಿ ಯಾರನ್ನ ಎಕ್ಸ್ಪೀರಿಯನ್ಸ್ ಥ್ರೂ ಎಂಕ್ಲೆ ಕಲ್ಪನೆ ಇಟ್ಕೊಂಡು ಐಕ್ ಆರೆ ಒಂಜಿ ಇನಿ 60th ಬರ್ಡೇ ಐಕ್ ಅಂಕಲ್ನ ಹಾರ್ಟ್ ಫೆಲ್ಟ್ ವಿಶಸ್ ఒక ఇంచనే లాంగ్ లైఫ్ విష్ మల్ప లైక్ హ్యాపీ బర్త్డే ಸರ್. ಮೇರ್ನ ಉದ್ಯಮ ಅಂಚನೆ ಸಮಾಜ ಸೇವೆಗ್ ಆರ್ನ ಬೊಡೆದಿ ನೈನಿತಾ ಪ್ರವೀಣ್ ಶೆಟ್ಟಿ ಅಂಚನೆ ಮಗಳು ಅಭಿಕ್ಷಾ ಸಿದ್ಧಾಂತ್ ಶೆಟ್ಟಿ ಬೆರಿಸಗಾಯ ಆದುಲ್ಲೆರು. Hi Papa. Hi Daddy. Wish you many happy returns of the day. On this beautiful occasion, we both have a few words for you. Papa, you have been my role model, my superhero. You are always there by my side in good and bad times. I wanted to thank you for every single thing that you have done for me in life and every single smile that you have given me. Today is the right time to tell you how grateful I am for always showing me the way forward in life. You have always been a great support to our family. You have been an extremely kind individual in life. Blessed to have you as a father. You are the best. Happy birthday, Papa. Well, Daddy, I have only known you for 3 years, but I can assure you that in these 3 years, I have seen people around you, the way they have behaved, the way they loved you, and I can only be assured that whatever just Abhiksha just spoke about you and the others only ensures that you are a very kind-hearted, very generous and a very helpful person. And I'm sure in the 3 years that I've been with you, I've managed to see a glimpse of it. And I wish that both of us make you as proud for many years to come ahead.
and we wish you again a very happy birthday. ಬೊಂಬೈಗೆ ಬತ್ತಿನ ಸುರುತ ಮೂಜಿ ವರ್ಷಲೆಡು ಭಾರಿ ಬಂಗ ಬತ್ತದು 13 ಕಡೆಟ್ ಉಂತದು ಸಿಎ ಮಲ್ಪುನ ಟೈಮ್ಡ್ ಅಂಚನೆ ಅವೆರ್ದ ಬೊಕ್ಕದ ಬೆಳವಣಿಗೆಗೆ ವೈಆರ್ ಶೆಟ್ರಿನ ಸಹಕಾರ ಮಲ್ಲವು ಪಂದು ಪನ್ಪಿನವು ಪ್ರವೀಣ್ ಶೆಟ್ರಿನ ವಿನಯಪೂರ್ವಕ ಪಾತೆರಲು 2021 ಜನವರಿ 10 ಅಪ್ಪ ಸಂದನ ಸಂದರ್ಭಡು ಮುಂಬೈದ ಊರಿಗೆ ಬತ್ತದು 40 ವರ್ಷ ಆಯ್ನಲ ಸಂದರ್ಭಡು ಶುರುಡು ಬತ್ತದು ಹಿಂದಿ ಬರಂಜಿನ ಕಾಲಡು ವೈಆರ್ ಶೆಟ್ಟಿ ಚಾರ್ಟ್ ಅಕೌಂಟೆಂಟ್ ಕಂಪನಿ ಸೇರ್ದು ಇನಿಕ್ 40 ವರ್ಷ ಅವಳ ಸಂದದು 15ನೇ ವರ್ಷದ ಈ ಸುಸಂದರ್ಭಡು ಮಾತ ನಮ್ಮ ಸಮಾಜದ ಬಂಧುಲಿಗೂ ಶುಭಾಶಯನ ಪಂಡ್ರೆ ಯಾನು ಭಾರಿ ಅಭಿಮಾನ ಪಡುವೆ ಅಂಚಾದು ಯಾನ್ ಎನ್ನ ಲೈಫುಡು ಎಂಚೆಂಚ ವರ್ಷ ಎಂಚೆಂಚ ದಿನ ಪೋಂಡು ಎಂಚೆಂಚ ವರ್ಷ ಪೋಂಡು ಆ ಲೆಕ್ಕಡು ಯಾನ್ ತೃಪ್ತಿ ಪಡೆಯೊಂದು ಆತ್ಮ ಸಂತೋಷಡು ಇತ್ತೆ ಅತರ ಉಲ್ಲೆ ಪನ್ಪಿನೆಕ್ ಎಂಕ್ ಬಾರಿ ಖುಷಿ ಆಪ ಈ ಬದುಕಡು ಈತ ಸಕ್ಸಸ್ ಆವಡುಂದ ಅಂಡ ನಿಜವಾದ ಪನ್ಪುಡುಂದ ಅಂಡ ಎನ್ನ ಫ್ಯಾಮಿಲಿದ ಪಿರಾವಡುತ್ತಿನ ಎನ್ನ ಬುಡಿದಿ ನೈನಿತಾ ಪ್ರವೀಣ್ ಶೆಟ್ಟಿ ಅಂಚನೆ ಎನ್ನ ಮಗಲ ಅಭಿಕ್ಷಾ ಸಿದ್ಧಾಂತ್ ಶೆಟ್ಟಿ ತುಂಬ ಸಕ್ಸಸ್ ಉಂಡು ದೇಪನ್ನಗ ಒಂಜಿ ಟೈಮ್ ಉಡು ಎಂಕುಲು ಟೈಮ್ ತುವಂದೆ ಕೆಲಸ ಮಲ್ಪನಾಗ ವಾ ಕಂಪ್ಲೇಂಟ್ ದ ಅಂತೆಲ್ಲ ಇತ್ತಿನ ಅಗುಲ್ ಪನ್ನ ಅಗುಲೆ ದೇಪನ್ನಗ 12 ಗಂಟೆ ಕೆಲಸ ಮಲ್ತದು ಈ 40 ವರ್ಷಡು ಅಂಚ ಬೆಂದಿನೆಟ್ಟು ಮಾತ್ರ ಈ ಲೆವೆಲ್ ಬರ್ಯಾಣ ಬಂದು ಈ 10 ವರ್ಷಡು ಎಂಕ್ ಸುರುಡು ದಿಂಚಿ ಏನನು ಮಲ್ಲೆ ಮಲ್ದಿನ ಎನ್ನ ಅಮ್ಮಗು ಧನ್ಯಾರ್ಪಣೆ ತಂದ ಒಂದು ಬಾಕಿದ ಪೂರ ಎನ್ನ ಫ್ಯಾಮಿಲಿ ತಗಲಿಕ್ಲ ಎನ್ನ ಸ್ಟಾಫ್ ಮೆಂಬರ್ಸ್ ತಗಲಿಕ್ಲ ಈತ ವರ್ಷ ಎನ್ನೊಟ್ಟು ಕೆಲಸ ಮಲ್ತಿನಾಗಲಿಕ್ಲ ಮಾತೆರೆಲ ಯಾನು ಧನ್ಯವಾದ ಪನಂದು ಇತ್ತೆ ತನ್ನ ಅಜಿಪ್ಪನೆ ವರ್ಷದ ಪುಟ್ಟು ಪರ್ಬನ ಆಚರಣೆ ಮಲ್ತೊಂದು ಪುನಃ ಪ್ರವೀಣ್ ಭೋಜಶೆಟ್ರಿನ ಸಮಾಜ ಸೇವೆ ಉದ್ಯಮ ಅಂಚನೆ ಬೆಳಕೊಂದು ಪಡು ಪನ್ಪಿನವು ಮಾತೆನಲ